ಧನತ ದೇವೇರು ಮಲ್ಲೆ ದಿನದ ದೇವೇರು ಉದಿತು ಆ ಆ ಆ ಆ ಸ್ವಾಮಿ ದೇವರೇ ಇರೇ ಕಾಪಾಡು. ಎನ್ನಲ್ಲ ಅಂಚೇನೆ. ಎಂಚಿನ? ಈರ್ ಪನ್ನವೇ. ದೇವೇರು ಒಂಜೇತ. ದೇವೇರ್ ಮಾತೆರೆಗಳ ಒಂಜಿ. ಅನ್ನ ಅನ್ನ. ಬೊಕ ಇಟ್ಟು ಕೂಡ ಯಾನೋರ ಬಾ ದೊಂಡೆ ಬಚ್ಚ ಉಂಡೆ. ವಿಶೇಲನ್. ಹ್ಮ್. ಊರು ಸಿರಿಪುರ. ಹಾ ಹಾ. ಅರಸು ಧನರಾಜೆ. ಮಂತ್ರಿ ಮಾರಪ್ಪಿ. ಹಾ, ಅದು ಗೊತ್ತುಂಡ. ಅವಲ ಬೋಡು. ಪುದರೊಂಜಿ ನೆನಪು ಅಲ್ಪಡ ಎಂಕ್ ಮಾರತ್ತು ಬಿಡಿಜಿರ. ಈರೇಗ ಮಾರಪ್ಪನು ಅನ್ನದು ಎನ್ನ ಬುದರ್ ಎಂಕ ನೆನಪಿಜ್ಜನ್ನ ಅಂತಲ ಒಂಜಿ ಅಕ್ಕಲಿಜ್ಜೆ. ಅಷ್ಟು ಎಂಕ್ ಪಂಡ ಎಂಕ್ ಗಡಿ ವಿಜಯಾಂಡ ಅಂಚ. ಹಾ, ಬೇಗ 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 ಪನ್ನೆ ಮಾರ್ಯಾರವರ. ಏ? ಈರ್ನ ಸ್ವಗತ ಬಾತಿರ್ಲಿ. ನಿಕ್ಕದಲ್ಲ ಆತ ಅವಸರ. ಅಮಸರ ಬಂಡ ಎಲ್ಲ ಎಂಕ ರಾಜ್ಯದ ಬಗ್ಗೆ ಮಂಡೆ ಆಯ್ತುಂಡಿ. ಐಕ್. ಅಲ್ಲ, ಅರಸಲ್ಲಿ ಒಂಜಿ ಈತ ಪಾತೆರಡು ಐದು ಜಾಸ್ತಿ ಒಟ್ರಾಸು ಪಾತೆರಿದ್ದಿ. ಆ ಇನಿತ ಆ ಇನಿತ ವಿಷಯ ದಾದ? ವಿಷಯವೇ ಈರ್ ಪಾತೆರ್ಲೆ, ಸ್ವಗತ ಬಾತೆರಿ ಬೇಗ. ವರ್ತಮಾನದಲ್ಲ ಬತ್ತಿರ. ಆ? ವರ್ತಮಾನದಲ್ಲ ಉಂಡ. ಏರ್ನ ವರ್ತಮಾನ ಅವು ಪನ್ಪೇನು. ಸೊಗತೆಜ್ಜೆ ಮಾತಾಡ್ಲ ಸೊಗತೆಜ್ಜಿನ. ಇರ ಅರಸು ಮಾಡಿದ ಎಂಕ್ ನಿಜವಾದ ಎಂಕ ಒಂಜಿ ಅನುಮಾನ ಉಂಡು ಮಾರ್ರೆ. ಈರ ಅರಸುವೇನ? ಆತ ಯಾನ್ ನಿಕ್ಕೆಂಚದ. ಅದು ಎಂಕ ಒಂಜಿ ದಾಲಜಿ ಬೊಕ್ಕಡೆ. ಆಯ್ ಬಹುಶಃ ರಜೆಗೆ ಜನ ಇಂಡಿಯನ್. ಎಂಚಿನ ಒಂದು ಒಂಜಿ ರಜೆಕ್ ಅರಸು ಮಾಡ್ತಲೇಕ. ಅಪ್ಪಗ. ಅಪ್ಪ ನಿಕ್ಕಿತ ಅಂಚದು ಜುಡತ. ಅದು ಅಂಚತ್ತು. ಏತು ಸಮಯ ಇಟ್ಟಿದ್ದೀರ ರಜೆಕ್ ದುಮ್ಮು ಬೇತ ಅರಸುತ್ತೇನೆ ನಮ್ಮದು. ಅದು ಅಂಚತ್ತು ಯಾರು ಮರ್ಲರ್ಲ ಕಾತಾರ ಅಲ್ಲಿ. ಆವ. ಈ ಮಂತ್ರಿ ಗೊತ್ತಂಡ. ಆವ. ಹೋಯ್ತು ದಕ್ಕದ ಬುಕ್ಕೋರೇನು ಮಂತ್ರಿ ಅಲ್ಪ. ಹಾ. ತೊಂದರೆ ಜಿ. ನಮ್ಮ ಕೂಡ ಉಂಟುದು ಕೂಡ ಬರ್ಪಿ ಸರ್ತಿಲ್ಲ ನಮ್ಮನೆ. ಐನೊಂದು ನಿಗಾಂಟು ಅಲ್ದ. ನಮ್ಮನೆ ಅಂತ ಖರ್ಚು ತೊಂದರೆ. ಆ ಒಡ ಮಲ್ಲತ್ತು. ಆ ಓ ಬೊಕ ಎಲ್ಲಿ ಅವು? ಓಲ ನಮ್ಮಟ ಉಂದಿಜ್ಜಿ ಎಲ್ಲಿಯ ಉಂದಿಜ್ಜಿ. ಆವ. ಇಲ್ಲಿ ತಿಕ್ಕನ ವರ್ತಮಾನ. ಎಂಚಾಗೆ? ಕೈತಲ್ದ ಊರ್ದ ಅರಸು. ಹಾ. ಐದುಂಬೆ ಒಂಜಿ ಅರೆ ಮರಲಿ. ಏರಿ? ಅರಸು. ಹಾಯ್, ಅರೆ ಮರಲೆ ಅಂಡ್ರ ನಮ್ಮ ಸರಿ ಇಲ್ಲ ಒರಿಯನ ಅರೆ ಮರಲೆ ಅಂದ್ ಪನ್ನೊಡ್ದಂಡ ನಮ್ಮ ಸರಿ ಬೋಡು ನಮ್ಮಲ ಪೂರ ಸರಿ ಇತ್ತಂಡ. ನಮ್ಮ ಅರೆ ಮರ್ಲೇರ ನಮ್ಮ ಮರ್ಲೇರ್. ಹಾ, ಅವು ಅಂದು. ನಿಗಂಟು ಗೊತ್ತಲ್ಲ? ಸರಿ, ಇರೆಗೆ ಗೊತ್ತಾಯ್ನೆಡ್ಡೆ. ಹಾ, ನಿನ್ನೊಟ್ಟು ಈ ಎನ್ನೊಟ್ಟು ಉಲ್ಲತ. ಅಂದ್. ನಮ್ಮ ಏರ್ ಬೆಮ್ಮುಳು ಮಂತ್ರಿ ಏರ್ ಅರಸು ಏರ್. ಅರಸು ಈರೆ ಮಾರ್ಯರೆ. ಅಪ್ಪ ಈ ಗುಳ್ಳು ಎಂತ? ಹಾವು ಪಾತ್ರಲಿ ಹಾ ಬೊಕ ಬೇಗ. ಅವ್ವ. ಉಂಡೆ ಉಂಡೆಕ್ಕ ಪನ್ಪುಣ ಮರ್ಯಾದೆ ದಯ ಪಂಡ ಒಂಜಿ ಪ್ರಾಯ ಏತೆ ಆವಡ್ ಯೋಗ್ಯತೆ ಮಲ್ಲೆ ಆಯನ ಪ್ರಾಯಕ್ಕೆ ಒಂಜಿ ಬಿಲೆ ಕೊಡು. ಅಂದ್. ಬೊಕ ಈರ್ದಾನೆ ಕುಲ್ಲುದು ನಲ್ಪ. ಯಾನ್ ತಲೆಂಬೂರ್ನ ಚೇತೋನ್. ದಾನೆ? ಮಾರ್ಲೇ ಪೂರ ಪೋಪುಂಡೆ ಉದ್ಯೋಗ. ಜಾಗೆ ಖಾಲಿ ಇತ್ತನ ಮಾರ್ಯ. ಜಾಗೆ ಖಾಲಿ, ಅವಳು ಮಸಾನಡ್ಲಂಡು ಪೋತಿ ಜತೋನ್. ಅಲ್ಪ ಈರ್ ಬೋರ್ಡ್ ಬಂತಾರ. ಯಾನೆ ಎಂಕ್ ದೆತೊಂದೆ ನಿಕ್ಕೊಂಜಿ ದೆತ್ತಿಕ ಅಂದ್ ಮರ್ಲೆರ್ಲೆಕ ಒಟ್ಟು ಪಾತೆರ್ ನನಿ ಒಂಜಿ ಅರಸುಗು ಒಂಜಿ ಬೆ ಮರ್ಯಾದೆ ಇದ್ದೆ ಬೆಲೆ ಇದ್ದೆ ಅವಳು. ಅರಸಗು ಮರ್ಯಾದೆ ಕೊರ್ಕ ಏರ್ಲ ಇತ್ತೇರ್ನ ಅಂಡ ಎದುರು ಬತ್ತೇರ್ನ ಕೊರೊಲಿ ಇಡೀ ಏರ್ಲ ಬರ್ಪುಜೇರ್ ಮಾರ್ರೆ. ಯಾನ್ ಮರ್ಯಾದೆ ಕೊರ್ರವು ಒಂಜಿ ನಾಲ್ ಜನ ಗೊತ್ತಾವಡ್ಚಿ. ಏರ್ಲ ಇಜ್ಜಿಂಡ ಅಪಗ ಅರಸು ಮರ್ಯಾದೆ. ಮರ್ಯಾದೆ ಅವು ನಮ್ಮ ಗುಟ್ಟುಡು ನಮ್ಮ ಎನ್ನಲ ಈರ್ನಲ ಗುಟ್ಟು ಗುಟ್ಟುಡು. ಗುಟ್ಟುಡು ಗುಟ್ಟುಡು ಇಜ್ಜಿಡಬೆ ಆಯ್ ಅರಸು ಅಲ್ಪರ್ದು ಮಾತ ಸೈನ್ಯ ಹಿಡಿತನ ಸೈನಿಕನೇ ಪೂರ ಬೇಲೆ ಪದೆಗೆ. ಸಬಾಸ್ ಆಗ ಪಾಪ ನಿಜವಾದಲ್ಲಿ ಅವು ಅಂಚ. ಹೆಚ್ಚಿನ ಅಲ್ಲಿ? ಕಡೆ ಪೆಟ್ಟು ಗಲಾಟೆ ಬೊಡ್ಚಿ ನೆತ್ತರ್ ಪೂರ ಬೂರ ಅಲ್ಲಿ ಒಂಡದು ಸೈನಿಕರನ್ ಪೂರ ಇಲ್ಲಡೆ ಕಡ ಬುಡ್ದು ಎಡ್ಡೆ ವಿಷಯ. ಅವು ವಿಷಯ ಅತ್ತು. ಬೊಕ? ಬೊಕ್ಕರೆನ ದೌರ್ಬಲ್ಯನು ಬತ್ತೊಂದೇ. ನಮ್ಮದನ್ನೆಲ್ಲ ಉಪಯೋಗ ಮಲ್ತೊಲು. ಈತ ನಮ್ಮ ಈತನೇಟ ಸುಮಾರು ಊರ್ನ ಮಲ್ಲೆ ಮಲ್ ತಂದ. ಅಂದಂದ. ವಿಸ್ತರಣೆ ಮಲ್ ತೊಂದಿತ್ತ. ಈತ ಕಾ ತೊಂದಿತ್ತ ಅಂಚ ದಾಯ ಊರು ಸೈನಿಕರು ಇಜ್ಜೇರು ಗೊತ್ತಾಂಡ. ಗೊತ್ತಾಂಡು. ಇಂದು ನಂಕಿತ್ತ ತಿಕ್ಕಿನ ಲಾಭ. ಲಾಭ. ಇತ್ತೇನೆ ಲಡಾಯಿಗೆ ಬಿದ್ದಾಳು. ಏರಿ? போய் அரசுல நாடு ஜெயிப்புகோ போய். போய் அரசுல நாடு ஜெயிப்புகோ உபாயடும் ஜல நாடு ಎಂದು ಸಾಯದೇವರ ನಮ್ಮ ಜವನರ ನ್ಯಾಯದ போய். ತೊಳಿಕ್ರೆ. ದೊಂದಿ ಬೇಡ ದೊಂದಿ ಪತ್ತೊಂದು ಬಲಿಪೇರ. ಇಜ್ಜಿ. ದಕ್ಕಿರದಲ್ಲ ಬೇಡ. ಇಜ್ಜಿ. ನಿನ್ನ ಮಂಡಿಡಿಂಜ ಮೈಸಾಸುರಂದುಂಡ ದಾಯ್ದನಿಕ್ಲೆ ಬೊಕ ಏನನ್ನು ಪತ್ತೊಂದು ಸುತ್ತು ಬತ್ತ ಈರನ್ ಪತ್ತೊಂದು ಸುತ್ತು ಬತ್ತನತ್ತು ಯಾನ್ ಆಯನೆ ಎದುರ್ಗು ಬತ್ತೇನೆ ಯಾನ್ ಪಿಸರ್ ಬತ್ತನ ಅಂಚೆನೆ ಪೂರ ಮಾಯನಿ ಬತ್ತೆಂದು ಕಡಪನ್ನ ಒಂಜೆಡ್ಡೆ ಕರ್ಪನ್ನಾತು ಎಂಕ ಪಿಸರ್ ಬತ್ತನ ಅಂಚೆನೆ ಯಾನ್ ಅಮ್ಮೆರೆಲ್ಲ ಗೆನ್ಪುಜಿ ಎನ್ನ ಅಮ್ಮೆರೆಗ ದುಂಬೆ ಗೊತ್ತುಂಡು ಎಂಕ ಎಂಕಲ್ ಅಂದಾಜಾಂಡಿ ಮುರನೆಂಜಿದ್ದು ಸರ್ತಿ ಎಂಕ ಪಿಸರ್ ಬತ್ತಾಯಿ ಬೊಕ್ಕ ಅವು ಪಿಸರ್ ಜತ್ತ ಬೋಯ್ ಬೊಕ್ಕ ಗೊತ್ತಾಯ್ನು ಅಮ್ಮೆ ತೂಪೆನೆ ಎನ್ನ ಎಡತ್ತ ಕಾರ ಅಮ್ಮೆರ್ನ ಕೆಕ್ಕಿಲ್ದು ಅಡ್ಡೆ ಮುತ್ತ ಅಮ್ಮೆರ್ನ ಅವಸ್ಥೆ ಮಾರೆ ಅಮ್ಮೆರ್ನ ಅವಸ್ಥೆ ಅಂದಿಚ್ಚಿ ಅಂಚೆನೆ ಎಂಕ ಪಿಸರ್ ಆರು ಗಾಡಿ ದಾರಿಕ್ ಬಾರ್ಜೆ ದನಿಕ್ಲೆ ಹಾ. ಓಡಿ ಅಡ್ಚಿ ಹಾ? ಯಾನುಲ್ಲ ಎಂಜಿನೇಗ್ ಹಾ ಎಂಜಿನೇಗ್ ಯಾನುಲ್ಲ ಅಂದು ಆ ಲಡಾಯಿಗ್ ಹಾ. ಆಂಡಲ ಈರೆ ಯಾನಿತ್ತ ದಾನೆ ಮಲ್ಪೆ ದಾನೆ ಮಲ್ಪೆ ದಾನೆ ಅಲ್ಪ ಯಾನ್ ಮುಲ್ಪರ್ದ ಸೀದಾ ಪೋಪೆ ಹಾ ಪೋದ ಅವಳು ಸೈಪೆ ಐರ್ದಿಕ್ ಮೂಲೆ ಸೈಯರ ಪೂಜ ಮೂಲು ಅಲ್ಪ ತೋಡು ನೀರು ಛೇ! ಒಂಜಿ ವಿಷಯ ಪಾತೆರನ್ರೆ ಬುಡ್ಲೆ ಮುಲ್ಪರ್ದು ಪೋಪೆ ಪೋದ ಅರಸುಡ ಕೇಣ್ಬೆ ಎಂಕಲ್ನ ದನಿಕುಲ್ ಬೈದೇರು ಜಾಗೆ ಕೊರು ಮರ್ಯಾದೆ ಎಡ್ಡೆಡ್ ಪೂರ ಕೊರು ಒಂಜಿ ವೇಳೆ ಆ ಪೂಜಿನ ಮೇಲೆ ಬಗಲಿಯ ಮಗ್ಗೆ ಒಂದೇ ಪೆಟ್ಟು ಡಿಬ್ಬದಿವೆ ಆಯ್ ಒಂಚೂರು ಪೆಟ್ಟು ಪೂರ ಕಲ್ತಿತ್ತದು ಕತ್ತಿಡೆ ಎಂಕೊಲ್ಲ ಕುತ್ತಿ ಅಂದ ಆಂಡ. ಈರೇಗ ಬೋಡಾದು ಸೈವೆ ಎಂಚಿನ ಒಂಜಿ ಮರ್ಲೆ ಅಂಡಲ ಈ ವಿಷಯ ಅವ ಈರ್ನ ನುಪ್ಪು ತಿಂದಿನ ಜೀವ ಒಂದು ಇರೇಗ್ ಬೋಡಾದಿಂದೆ ಪಗಿಪೋಡ ಮುಳುಂಜಿ ಪಗಿತ್ರಡಮ್ಮ ಬೊಕ್ಕ ಪೊಲ್ಲೆ ರಾಡೆ ತಿರ್ತು ಬೋಡ ಅಂಗಿನತ್ತಿ ಉಲಾಯ್ ತಿಗಲೇನ್ ಪಗಿಪೋಡಾಗೇನಿ ಐನ್ನು ಪಗಿತ್ತೆಲ್ಲ ಮೂಲು ಪೊಲ್ಲೆ ರಾಪು ಜಾಪೆದೇ ಬೋಡು ಹಾ ಆವಾವ್ ಅವ ಹಾ. ಸೈ ಹಾ. ಆಂಡ ಒಂಜಿ ಧರ್ಮ ಅಂದು ಧರ್ಮ ಎಂಚಿನ ಧರ್ಮ ಅರಸು ನಕ್ಲೆಗ್ ಒಂಜಿ ನ್ಯಾಯ ಅಂದು ಹಾ ಹಾ ಯಾನಿತ್ತ ಲಡಾಯಿಗೆ ಏಕಾಏಕಿ ಬೋದಾಗ ಮಂಡೆಗೆ ಹಾಕ್ಲೆ ಕಾಕಂಡ ಒಂಜಿ ಧರ್ಮ ಆತ್ ಅರ್ಥ. ಎಂಕ್ಲೇನ್ ಕೇಳ್ನ ಒಂಜಿ ಚಕ್ರವರ್ತಿ ನಿಪ್ಪು ಜರ ಅನ್ನ. ಆರ್ ದಾನೆ ಅನ್ಪೇರಿ ದಾನೆ ಅನ್ಪೇರು ಒಂಜಿ ಅರಸುಲೆಗ್ ಒಂಜಿ ಕ್ರಮ ಅಂದು ಕ್ರಮ ಅಂದು ಐನ್ ಮೀರ್ದು ಈ ಮಲ್ತಂದುಂಟ ಏನನ್ನೆಲ್ಲ ಬಹಿಷ್ಕಾರ ಮಲ್ತೇರ್ದ ಆನ ಮಾರ್ಯಾರೆ ಒರಾಯ್ ದಾನ ಅಲ್ಪುಡ ಆಕಿತ್ತೆ ದಾನ ಅಲ್ಪುಣ ಬಲ್ಲಿ ನಿಕ್ ನಿಕ್ ತಾರಾಗಿರ್ಮಿಡ ಪೋದು ಬಾರಂದಲ್ಲ ಅಂಚತ್ತು ದಾದ ವಿಷಯ ಎಂಚಿನ ಒಂದು ಆ ಒಂಜಿ ಓಲೆ ಕಡಪಡೋಡು ಓಲೆ? ಹಾ. ಆತ. ಯಾನು ಲಡಾಯಿಗೆ ಬರಂದಿಲ್ಲ ಹಾ. ಯುದ್ಧಗೂ ತಯಾರಲ್ಲ ಆತತ್ತ ಒಂಜಿ ನಮ್ಮುಂಡತ ಹಾ. ಸಾರದು ಸರ್ಪನ್ ಕೆರೊಳಿ ಕೆರಡು ಕೆರಡು ಲಡಾಯಿ ಇಲ್ಲ ಸಾರುಗ ಬಂದ ಸಾರು- ಎಂಕಲು ಸಾರು ಸಾಂಬಾರ್ ಪಲ್ಯ. ಎಂಕಲ್ದ ಮಿತ್ತ ಕಟ್ಟದ ತೌತೆ ಉಂಡು ತುಲೆ ಮೂಲು ಬೂಡೂರು ತುಲೆ ಮಿತ್ತ ತೌತ ಕಟ್ಟದ ಅವು ಸಾಂಬಾರ್ಗ ಆರ್ ಪನ್ನ ಸಾರುಗ ಸಾರುಗ ದಾಲ ತುಂಡಿ ಪೂಜಾತಿ ಉಚ್ಚುದನ್ನಂಡ ಒಂಜೊಂಜಿ ತುಂಡಿ ಅವು ಅಂಚ ಆರ್ನ ಸಾಹಿತ್ಯ ಒಂಜಿ ತೂಕೊಂಡು ಒಕ್ಕಡೆ ಅನ್ಪುಜೇರ ಯಾನ್ ಮೂಲುಳ್ಳ ಐನೊಂಜಿ ವಿಶ್ಲೇಷಣೆ ಮಲ್ತೊಂದುಲ್ಲೆ. ಎಂಚ ಸಾರ್ದು ಸರ್ಪನ್ ಕೆರೊಳಿ ಬಂಡ ಸಾರುಗ ಸರ್ಪಣ ಕೆರ್ದು ತುಂಡು ತುಂಡು ಈಟಿಟ್ ಮಲ್ಲ ತುಂಡು ಯಾವು ಸಾಂಬಾರ್ ಗಂಡ ತೌತೆ ಉಂಡು ನಿಕ್ ಪುರ್ಸೋತಿತ್ತಿನ ಅರೆಪ್ಪುನು ಪೂಜಿದ ಕಾಯ್ತದೆ ತಿನ್ನ ಹಾವು ಬಾಸೆದನ್ನೆ ಸಾರದು ಸರ್ಪನ ಕೆರೊಳಿ ಕೆರೊಳಿ. ಪಂಡ ಒರಿಯಾಗ ಎಂಚಿನಲ್ಲ ಒಂಜಿ ರಡ್ಡು ಸರ್ತಿ ಪಾನೋಡು ಹಾ ಪಾನೋಡು ಅವೇ ಅಬೆ ಯಾನ್ ಪಂಡಿಜೆ ಪಂಡದ ಬುಕ್ಕ. ಆರ ಆರ ಅಂಚ ಆತ ಗೊತ್ತಿಜ್ಜಂದ ಎಂಚಿನ ಮರ್ಲಾನುಗುಲ್ಲ ಅದು ನಮ್ಮ ಮೂಲು ಕಲ್ತನ. ಹಾ ಆರುಂಡತ್ತೆ ಮೂಲತ್ತು ಕಾಶಿಡು ವಿಶ್ವವಿದ್ಯಾನಿಲಯ ಅವಳು ನಿನ್ನ ಅಮ್ಮೆ ಎತ್ತೀನಿ ಒಟ್ಟು ಪಾತೆರನ ಜಾಗೃತೆ ಕೇನ್ಯೂರಿಂದ ಆರೊಂದು ತೆಲ್ತೊಂದು ಪಾತೆರಂದು ಪೂರ ಪುಣ್ಯನ ಅರೆಗೆಂಚಲ ನಮ್ಮೊಟ್ಟು ಬತ್ತದ ಮರಲೇರದ ಕಡೆ ಆತನೆ ಅಂಚದ್ದಿ ಈರನ್ ಈರನ್ ಆಲ್ಮಲ್ಪೆ ಆಲ್ಮಲ್ಪೆ. ಈರ ಈರ ಆಡ ಆಯನ ಗೊತ್ತು ಜೀರಗ್ ಯಾನೈನೇಟ್ ಒಂತಲ್ಲ ಮೂರು ಸರಿ ಇಟ್ಟುಲ್ಲೆ ತುಣ ಗೊತ್ತಾಪುಜ ಇರೇಗ್ ಆರಾಯ್ನೆಂಟು ಅಂತೆ ಅನ್ಲ ಸರಿ ಇಲ್ಲ ಬಗಲು ಬಗಲು ಭಗವತರಂಡು ಏರಿಯಾ ಏರು ಭಗವಂತನ ನಾನೊಂದು ರೂಪ ಭಗವಂತನ. ದೇವರಂತೂ ಇಲ್ಲ ಕದು ಓಡಾರೆ ಐನ್ ಈರು ಎನ್ನಡದಾಯ ಈರು ಎನ್ ಯಾಂದಾಲಾರೆಗ್ ನೆರಿಯ ಯಾದಿ ಕರ್ದೇನಿ ಸರಿ ಮಲ್ತಿ ಮಾಜಾವ್ನು ಈ ರೆಗ್ಲ ಪೋಟಿಗೆಂಡು ಓಡಿಗೆ ಏನ್ ಕಾರಣ ಆತು ಬೊಕ ತೂಪಿನ ಕಣ ಆತ ಪೋಟಿಗೆ ಚಿನ್ನ ದಾಲ ಪಗಲ್ ದೂರ ನಿಕ್ಲು ಅಬ್ಬೋ ಓ ಈ ಮಂಡ್ರೆ ಅಲ್ಲಿ ಇತ್ತೇನೆ ಹಾ. ಒಂಜಿ ಪತ್ರ ಬರೆದು ಓಲೆ ಅಡೆ ಕಡಬಿಡೋಡು ಕಡಬಿಡುವೆ. ಯಾನ ಲಡಾಯಿಗೆ ಬರೋದಿಲ್ಲ ಆವಾವ್ ಪತ್ತು ಇರುವ ದಿನ ತೌಳ ಎತ್ತೋಡಡಿ ಆವ್ಯೆ ಇರುವತ್ತು ನಮ್ಮ ಲೆಕ್ಕ ಒಂಜಿ ಏಳು ದಿನ ತೊಲೈ ಹಾ. ಎಣ್ಮೆ ನನಿ ಲಡಾಯಿ ಅವು. ಅವ ಯಾನುಲ್ಲೆ ಯಾರಣ್ಣ? ಯಾನುಲ್ಲೆ ಈರ್ ಪೋಲೆ ನಮ್ಮ ಎಣ್ಣೆ ದಣ್ಣದ- ಬಾಗ್ಲೆ ಜಪ್ಪುಲೆ ಪೋಲೆ ಪೋಲೆ ಈ ಜನಕ್ಕೆ ಮರ್ಲ ಮರ್ಲು ಬಂಡದು ನಮಕ್ ಮರ್ಲಿ. ಆ. 20 ದಿನೊಟ್ಟು ಕಡಪುಡ್ಲೆ, 7 ದಿನೊಟ್ಟು ಕಡಪುಡ್ಲೆ. ಅಂದಪ್ಪ. ಸಂಬಳ ಮೂಜಿ ತಿಂಗೊಲ್ದ ಬಾಕಿ ಉಂಡು, ಏರ್ ಈಗ ಅಂತ ಅಮ್ಮೆ ಕೊರ್ಪುಂಡು. ದಾಯ ಬೋಡು. ಪೋರ ಮರ್ಲು ಬತ್ತೋಡು. ಬೇಲೆ. ಹೊರ ಕುಲ್ಲೆ ಪೊಕ್ಕಡೆ ಪನ್ಪುಣ, ಮೂಜಿ ಎತ್ತ ಒಟ್ಟಿಗೆ ಕೊರ್ಪ, ನಾಳೆ ತೊಟ್ಟಿಗೆ ಕುರ್ಪುಣಿ ಕುರ್ರನೆಜ್ಜಿ. ಅತ. ಮಂಗೆ ಅಲ್ಪುಣ ಮಾರೆ ಮುರಲ್ಲಂಚೆನೆ ಜನ ಒಂಚೂರು ದೂರಲ್ಲೇ ಎತ್ತಬಹುದು ಏನನು ಬೊಕ್ಕ ಯಾನೊಂಚೂರು ಪಾತೆರ್ ನೆಟ್ಟು ದಾಲ ತಿಕ್ಕುಂಡು. ಇಜ್ಜಿಂಡ ದಾಲ ಅಜ್ಜಿ ಇಜನ್ ತೊಟ್ಟು ದಾಲ ಬೇರೆ ಜಡಜ್ಜಿ. ಅತ. ಐಕೆ ಈ ಸರ್ತಿ ಯಾನೊಂಜಿ ಮಂಡೆ ಅರ್ಚು ಅಂತ ಪೋಪುನ ಏನೋರಿ ಏನು ಕಡಪುಣ್ಣಂಡ ಆಗ ಸಂಬಳ ಕೊರೊಡ್ಚ. ಅನ್ನಂದು. ಆಗ ಕೊರ್ಪುನವು ಅಲ್ಪರ್ದು ಬರ್ಪುನು ಬಂಡಾರದ್ದು. ಐನ ಮೆಲ್ಲ ನಮ್ಮ ಒಂಜಿ ಅಂಗಿದವಳ ಇದೀದು ಒಂಜಿ ಪುದತ್ತ ಕಾರಗ ಒಂಜಿ ಕಾಕಾಜಿಡ್ ಬರೆದು ಕಡಪುಡ್ಬೇಕು. ಅವು.